ಅಂಚ ನಮನ ಬಾಸ್ ಪನೊಂದುಲ್ಲೆರ್ ಅವು ಕೊಯ್ಯೊಡು ಉಂದು ಕೊಯ್ಯೊಡುಂದು ಆರ್ ಪನ್ಲಕ್ಕ ಇತ್ತೆ ಕೊಯ್ಯರೆ ಜನ ರೆಡಿ ಆತುಂಡು. ಬುಲೆದ ಪೂಜೆ. ಅತ್ ಮಸ್ತ್ ಬುಲೆದಿನ ಪರ್ಂದ್ ಉಪ್ಪಡಚ್ಚಿರಿ ಹಾಲಾಪುಂಡು ಬಿಜಿಕಾಪುಂಡು ಅದಾ ಬುಲೆ. ಹಾಯ್ ಮತ್ತಿರಿಗ್ಲ ಹಾಯ್ ಪಂದ್ ಇಂತ ವಿಡಿಯೋ ನನ್ನ ಸ್ಟಾರ್ಟ್ ಮಲ್ತೊಂದುಲ್ಲೆ. ಅಂಚ ಎನ್ನ ಚಾನಲ್ ನಿಕುಲು ಫಸ್ಟ್ ಟೈಮ್ ತೂಪಿನಿಂದಾಂಡ ಸಬ್ಸ್ಕ್ರೈಬ್ ಮಲ್ಜಾಟ ಸಬ್ಸ್ಕ್ರೈಬ್ಲ ಮಲ್ಪುಲೆ, ಅಂಚ ಅಂಚಿ ಲೈಕ್ಲ ಮಲ್ಪುಲೆ, ಕಾಮೆಂಟ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ, ವಿಡಿಯೋ ಕಂಟಿನ್ಯೂ ತೂದು ಸಪೋರ್ಟ್ಲ ಮಲ್ಪುಲೆ. ಇನಿ ತೂಲೆ ವಾತಾವರಣ ಇಂಚ ಉಂಡು ಪಂದ್ ತೋಜಾವೆ ನಿಕ್ಲೆಗ್. ಅಂಚನೆ ಗ್ರೀನರಿದ ನಡುಟು ಬತ್ತುದು ಉಂತುದೆ ಯಾನ್. ಬಾರಿ ಶೋಕುದ ಕ್ಲೈಮೇಟ್ ಉಂಡು, ಬರ್ಸ ಮೋಡ ಆದ್. ದಾದ ಪಂಡ ಇನಿ ವರ್ಷಗೊರ ಒಂಜಿ ಗುಜ್ಜೆ ಕೈಪು ತಿನ್ಪಿನ ಬಾರಿ ಮನಸ್ಸಿಪ್ಪುಂಡು ತುಳುನಾಡ್ ಇತ್ತಿನಕ್ಲೆಗ್. ಅಂಚ ಎಂಕುಲು ಇನಿ ಗುಜ್ಜೆ ಕೈಪು ಮಲ್ಪುಗ ಪಂದ್ ಇನಿ ಸಂಡೇ ಮೆರೆಗ್ಲ ರಜೆ ಉಂಡು, ಗುಜ್ಜೆ ಕೈಪು ತಿನ್ನೊಡು ಪಂದ್ ಇತ್ತೆ ಗುಜ್ಜೆ ಕೊಯ್ಯರೆಂದು ಬತ್ತಿನಿ ಎಂಕುಲು. ಇತ್ತೆ ಗುಜ್ಜೆ ಕೊಯ್ದಾದ್ ಬೊಕ್ಕ ನಿಕ್ಲೆಗ್ ತೋಜಾವೆ ಏತ್ ಗುಜ್ಜೆ ಕೊಯ್ಯ ಪಂದ್. ಬರ್ಸ ಮುಗಳಾಗಿದೆ, ಈಗ ಮಳೆ ಬರ್ತಾ ಉಂಟು, ಸ್ವಲ್ಪ ಸ್ವಲ್ಪ ಪನಿ ಪನಿ ಬರ್ಸ ಬರ್ತಾ ಉಂಟು. ಇತ್ತೆ ನಮಗೆ ಗುಜ್ಜೆ ಕೊಯ್ಯರೆ ಅವು ಒಂಜಿ ಗುಜ್ಜೆ ಪುಡಾದುಂಡಿಯೇ, ಒಂಜಿ ಗುಜ್ಜೆ ಪುಡಾದುಂಡು ಅವ್ಲು. ಗುಜ್ಜೆ ಕೊಯ್ಯರೆ ವರ್ಷಗೊರ ಗುಜ್ಜೆ ಕೈಪು ನೋಡುದ ಐಕ್ ಮೂಲೊಂಜಿ ಗುಜ್ಜ ಪುಡಾದುಂಡು, ಅವ್ನನ್ ಹಾಲಾಪುನಂದು ಮಾಯಣ ಬೈರೆ ಸ್ಟಾರ್ಟ್ ಆತುಂಡು. ಚೈನಿ ಮರಿಯಲ ಗೋಬು ಜೋರು ಬರ್ಸ ಬರೊಂದಿಪ್ಪುನ ಗುಜ್ಜೆ ಕೈಪು ತಿಂಡ್ರ ಲಾಯ್ಕ್ ಆಪುಂಡು. ಇತ್ತೆ ಗುಜ್ಜೆ ಕೊಯ್ಯರೆ ರೆಡಿ ಆಂಡ್. ಹಾ ಬೂರಾಡ್ ರಡ್ಲ ಕಿನ್ಯಾತೆ ಐಟ್ ಪಚ್ಚಿರ್ ಜಾಸ್ತಿ ಇಪ್ಪಂದು ಕಮ್ಮಿ ಅಂಡ ಪಾಡ್ಗ ಇಜ್ಜಿನ ಒಂಜಿ ಅಂಡ ಒಂಜಿ ಒಂಜೆ ಬೂರ್ನೆತಿ ಗುಜ್ಜೆ ಬಿತ್ತು. ಏ ಒಂಜಿ ಬುಲೆದಿನ ಉಂಡ ತುಲೆ ಮಿತ್ತರಡು ತುಲೆ ಅಂಚಿ ಮಿತ್ತುಡು ಬುಲೆದ್ಲಕ ತೋಜುಂಡು. ಅಂದ ಮಲ್ಲನ್ ಒಂಜೆನ್ ಕೊಯ್ದಿಕನಂದ್ ಬೂರ್ಂಡ ಬೂರಾಡ್ ಈರ್ ಬೂರಡೆ ಗುಜ್ಜೆ ಕೊಯ್ಯರೆ ಪೋದು. ಹಾ ಕೊಯ್ಲೆ ಕೊಯ್ಲೆ ಬೂರಾಡ್ ಬೊಕ ಪರ್ ರಡ್ಡ್ ಮೂಜೆಡ್ ಒಂಜಿ ಬೂರ್ಜಿ ರಡ್ಡ್ ಮೂಜೆ ಪಂಡರ್ ಈರ್ನ ಐತ ಕೊಕ್ಕೆ ಪೋಂಡು. ಕತ್ತಿ ಕಟ್ಲೆ ಕತ್ತಿ. ಇತ್ತೆ ಒಂಜಿ ಗುಜ್ಜೆ ಕೊಯ್ದಾಂಡ್ ಕೈಪ್ ಮಲ್ಪರೆಗ್ ನನ ಪರಂದರ್ ದೀಯರೆಂದ್ ಕುಡೊಂಜಿ ಗುಜ್ಜೆ ಕೊಯ್ಯರೆ ರೆಡಿ ಆವೊಂದುಂಡು. ಅಂಚ ನಮನ ಬಾಸ್ ಪನೊಂದುಲ್ಲೆರ್ ಅವು ಕೊಯ್ಯೊಡು ಉಂದು ಕೊಯ್ಯೊಡುಂದು ಆರ್ ಪನ್ಲಕ್ಕ ಇತ್ತೆ ಕೊಯ್ಯರೆ ಜನ ರೆಡಿ ಆತುಂಡು. ಮೇರ್ನ ಮರು ಪ್ರಯತ್ನಡ್ ಗುಜ್ಜ ಬೂರುಂಡು ಕುಡೊಂಜಿ. ಏ ಒಂಜೆ ಯಾವ್ ಇತ್ತೆ. ರಡ್ಡ್ ಗುಜ್ಜ ಕೊಯ್ಯ, ರಡ್ಡ್ ಗುಜ್ಜ ಕೊಯ್ದು ಆಂಡ್. ನನ ಒಂಜಿ ಗುಜ್ಜನು ಇತ್ತೆ ಕೈಪ್ ಮನ್ಪೊಡು. ತೋಡುಡ್ಲ ಸರಿಯಾದ್ ನೀರ್ ಆತಿಜ ಆಂಡ ಎಂಕಲ ಉಗ್ಗೆಲ್ಡ್ ನೀರ್ ಆತುಂಡ ಒಂಜಿ ಖುಷಿತ ವಿಷಯ. ಉಗ್ಗೆಲ್ ನೀರ್ ಇತ್ತಿಜಿ, ಉಗ್ಗೆಲ್ಡ್ ನೀರ್ ಆಂಡ್. ತೋಡುಡು ಒಂತೆ ಒಂತೆ ನೀರ್ ಉಂಡಾತೆ. ಚಾ ತೋಡುಡು ಅದೊಟ್ಟಾಂಡಲ ಮಲ್ಲೆ ಇಜ್ಜಿ, ಉಗ್ಗೆಲ್ಡ್ ಒಂಜಿ ಲಾಯ್ಕ್ಡ್ ನೀರಾಂಡ್. ಬೊಕ್ಕ ಇತ್ತೆ ಗುಜ್ಜೆ ಕೈಪ್ ಮಲ್ಪುಗ ನಮ. ಗುಜ್ಜೆ ಕುತ್ಪರೆ ರೆಡಿ ಮಲ್ತೊಂದುಲ್ಲೆರ್. ಗುಜ್ಜೆದ ಕೈಪುದ ರೆಸಿಪಿಯನ್ನು ಆಲ್ರೆಡಿ ಪಾಡ್ದೆ, ಅಂಚಾದ್ ರೆಸಿಪಿ ಪಾಡೊಂದಿಜ್ಜಿ. ಚೂರು ವಿಡಿಯೋ ಶೇರ್ ಮಲ್ಪೆ. ಬುಲೆದ ಪೂಜೆ. ಅತ್ ಮಸ್ತ್ ಬುಲೆದಿನ ಪರ್ಂದ್ ಉಪ್ಪಡಚ್ಚಿರಿ ಹಾಲಾಪುಂಡು ಬಿಜಿಕಾಪುಂಡು ಅದಾ ಬುಲೆದಿಪ್ಪೊಡು. ಇತ್ತೆ ಇಂದು ಕೈಪುಗು ಕುತ್ತಾರು ತುಲೆ ಅಂಚಿನ ಬೋಡು ಅದಾಗ ಉಪ್ಪಡಚ್ಚಿರಿ ಲಾಯ್ಕ್ ಆಪುಂಡು. ಗುಜ್ಜೆ ಜತ್ತೊನ್ವ ಎಂಕುಲು. ಗುಜ್ಜೆದ ಪಚ್ಚಿರ್ ಪೂರ ಜತ್ತುದಾಂಡ್ ನನ ಬೆಯ್ಯರೆ ದೀದ್ ಬೊಕ್ಕ ಅರೆಪು ಕಡೆದ್ ಪಾಂಡ ಗುಜ್ಜೆ ಕೈಪು ರೆಡಿ ಆಪುಂಡು. ಗುಜ್ಜ ಬೇಯರೆಗ್ಲ ದೀಯೆ ನೀರು ಬೊಕ ಒಂತೆ ಉಪ್ಪು ಪಾಡ್ದು ಬೇಯರೆ ದೀಪಿನಿ. ಅರೆಪು ಕಡೆದ್ಲ ದೀಯೆ ಅರೆಪು ಲಾಯ್ಕ್ ಕೆಂಪು ಕೆಂಪು ತೋಜುಂಡು ತೂಲೆ ಲಾಯ್ಕ್ಡ್. ಕಡೆದು ಫಸ್ಟ್ ಡೇ ಬಿಸಲೆಡ್ ಬಯ್ಯಾರ್ ದೀದಿತ್ತೆ ಇತ್ತೆ ನಿಗುಲು ತೂದಿಪ್ಪರ್ ಬಣಲೆಡ್ ಆಂಡ್ ಬಿಸಲೆಡ್ ಜಾಗ ಇಜ್ಜಿ ಎಂಕ್ ಮೂಪರೆಗ್ ಬಂಗಾಂಡ್. ಐಕೆನ್ ಮಲ್ಲ ಬಾಜನೊಗು ಕೂಡ ಅವೆನ್ ಪಾಡ್ನಿ ಪಾಡ್ದ್ ನನ ಅರೆಪು ಪಾಡ್ನ ಬೊಕ್ಕ ಐಟ್ ಮಿಕ್ಸ್ ಮಲ್ಪರೆ ಆಪುಜಿ ಪಂದ್. ಇತ್ತೆ ಅರೆಪುಲ ಪಾಡೊಂಡೆ ತೂಲೆ ಗುಜ್ಜೆ ಕೈಪು ಇಂಚೆನೆ ಆಪಿನಿ. ಬಾರಿ ಶೋಕು ಆಪುಂಡು ಬಟ್ಟಲ್ ಪಾಡ್ದ್ ತಿಂಡ ಬೆಚ್ಚ ಬೆಚ್ಚ ಗುಜ್ಜೆ ಕೈಪು ಇಪ್ಪೊಡು. ಗುಜ್ಜೆ ಕೈಪು ಚಪ್ಪೆ ಬೊಕ್ಕ ಟೇಸ್ಟ್ ಆಪುಜಿ. ಬೆಚ್ಚ ಬೆಚ್ಚ ಕೈಪು ತಿನ್ರೆಗ್ ಲಾಯ್ಕ್ ಆಪಿನಿ. ನುಪ್ಪುಗ್ಲ ಎಡ್ಡೆ ಆಪುಜಿ. ಖಾಲಿ ಕೈಪು ತಿನ್ರೆಗ್ ಶೋಕು ಆಪುಂಡು. ಏತ್ ಏರೆಗ್ ಪೂರ ಗುಜ್ಜೆ ಕೈಪು ಇಷ್ಟ ಅಂದ್ ಕಮೆಂಟ್ ಪನ್ಲೆ. ಎಂಕ್ ಮಸ್ತ್ ಇಷ್ಟ ಪಂಡ ಬೆಚ್ಚ ಬೆಚ್ಚ ಇಪ್ಪೊಡು ಚಪ್ಪೆ ಬೊಕ್ಕ ಎಡ್ಡೆ ಆಪುಜಿ. ಇತ್ತೆ ಗುಜ್ಜೆ ಕೈಪು ಆದ್ ರೆಡಿ ಆಂಡ್ ಬತ್ತ್ಂಡ್ ತೂಲೆ ಸರಿಟ್ ಕೊದ್ದಿಂಡ್. ಇತ್ತೆ ಉಂದೆನ್ ಬಟ್ಟಲ್ ಪಾಡ್ದ್ ತಿನ್ರೆ ರೆಡಿ ಮಲ್ಪುಗ. ಬಟ್ಟಲ್ ಪಾಡ್ದ್ ಗೆತೊಂಡೆ ತಿನ್ರೆಗ್ ಬಾರಿ ಶೋಕು ಆತಿನ ಗುಜ್ಜೆ ಕೈಪು ರೆಡಿ ಆತುಂಡು ಎನ್ನ. ಇತ್ತೆನ್ ಬಯ್ಯಡ್ ಕೂಡ ವ್ಲಾಗ್ ಸ್ಟಾರ್ಟ್ ಮಲ್ತಿನಿ ಗುಜ್ಜೆ ಕೈಪು ಪೂರ ತಿಂದಾಂಡ್. ದಾದ ಪಂಡ ಕಾಂಡೆ ಒಂತೆ ಬರ್ಸ ಬರ್ಪಿನ ನಮೂನಿ ಇತ್ತುಂಡು ಪನಿ ಪನಿ ಬರ್ಸಲ ಬರೊಂದಿತ್ತುಂಡು. ಆಂಡ ಇತ್ತೆ ಮಧ್ಯಾಹ್ನ ಬೊಕ್ಕ ಲಾಯ್ಕ್ ದೆಂಬುಂಡು ಕುಂಟು ನುಂಗುನಾತ್ ಕೊಡಕ್ಕೆನ್ ದೆಂಬತ್ ಕುಂಟು ನುಂಗುನಾತ್ ದೆಂಬು ಬೈದುಂಡು. ಬೊಕ್ಕ ನೀರು ಒಂತೆ ಸಿಮ ಸಿಮ ಉಂಡು ಎಂಕಲ ಉಗ್ಗೆಲ್ಲ ನೀರಾಂಡ್ ಕೋಡೆಡ್ದಿಂಚಿ ಅಂಚಾದ್ ಒಂಜಿ ಟೆನ್ಷನ್ ಫ್ರೀ ಆಂಡ್. ಬೊಕ್ಕ ನೀರು ಸಿಮ ಇತ್ತಿನೆಟ್ ಇನಿಡ್ದಿಂಚಿ ಒಂಜಿ ಎಕ್ಸ್ಟ್ರಾ ಬೇಲೆ ಆತುಂಡು ಬೆಂದುರು ತೂ ಪಾಡ್ನ. ಆಂಡ ಬೆಂದುರು ಎಂಕುಲು ರಡ್ಡ್ ತಿಂಗೊಲು ರಡ್ಡ್ ತಿಂಗೊಲು ಎಚ್ಚನೆ ಆಂಡ್ ಬೆಂದುರು ತುರ್ತೊಂದು ಇತ್ತೆ ಚಪ್ಪೆ ನೀರು ಮೀಯೊಂದಿತ್ತಿನಿ ಅಂಚ ಇನಿಡ್ದಿಂಚಿ ಬೆಂದುರು ತೂ ಪಾಡ್ರೆ ಸ್ಟಾರ್ಟ್ ಮಲ್ತೆ. ಒಂತೆ ನೀರು ಸಿಮ ಸಿಮ ಉಂಡು ದೆಂಬು ಇತ್ತುಂಡಲ ಅಂಚ ಬೆಂದುರುಗು ತೂ ಪಾಡ್ದ್ ಇತ್ತೆ ವ್ಲಾಗ್ ಸ್ಟಾರ್ಟ್ ಮಲ್ತಿನಿ. ಕೋಡೆ ಬರ್ಸ ಇತ್ತಿಜತೆ ಇನಿ ಕಾಂಡೆ ಕಾಂಡೆನೆ ಸ್ಟಾರ್ಟ್ ಆತುಂಡು ಬರ್ಸ. ಲಾಯ್ಕ್ ಕ್ಲೈಮೇಟ್ ಉಂಡು ತಂಡ ತಂಡಾತ್. ಇತ್ತೆ ತೂಲೆ ಪದ್ಪೆ ತೈ ಎಂಚ ಆತುಂಡು ಸುಮಾರು ಮಲ್ಲ ಆತುಂಡು ಇತ್ತೆ. ತೆಳು ಉಂಡು ರಡ್ಲ ಮಿಕ್ಸ್ ಉಂಡು ಪಚ್ಚ ಬೊಕ ಕೆಂಪು ಪದ್ಪೆ. ತೂಲೆ ಪನಿ ಪನಿ ಬರ್ಸ ಬರೊಂದುಂಡು ಮೂಲೊಂಜಿ ನವಿಲ್ ತೂಲೆ ಕುದೋಂದುಂಡು ಮರಟ್. ಬೊಕ ಮೂಲು ನಮ್ಮ ಬೆಂಡೆ ತೈ ಬಿತ್ತ್ ಪಾಡ್ದಿತ್ತುಂಡು ತೂಲೆ ಅವ್ಲು ಮಸ್ತ್ ಮುಟ್ಟ ಮುಟ್ಟ ಆತುಂಡು ಇತ್ತೆ ಪುರಿ ಪತ್ತೊಂದು ಬೈದುಂಡು. ಐನ್ ಇತ್ತೆ ಗೆತ್ತುದು ಬೇತೆ ನಡೋಡಾಪುಂಡು ಇಂಚಿನ ಮಸ್ತ್ ಕೈತಲ್ ಆತಿಲಕ ಆತುಂಡು. ಬಿತ್ತ್ ಕೊಡ್ಡಿಜ್ಜಿ ಪಂದ್ ಕೈತಲ್ ಕೈತಲ್ ಪಾಡ್ದಿನಿ ಅವು ಇತ್ತೆ ಕೊಡ್ಡಿತುಂಡು. ಅಂಚ ಇನಿತ ವಿಡಿಯೋ ಈತೆ. ವಿಡಿಯೋ ಇಷ್ಟ ಆಂಡ ಒಂಜಿ ಲೈಕ್ ಮಲ್ಪರೆ ಮದಪಡೆ.